ಪುತ್ತೂರದ ಮುತ್ತು ಬಂದ್ ಪೆರಿರೇನು ದಾಗಿ ಪುದರ್ ಬತ್ತನ ಪುತ್ತೂರದ ಮುತ್ತು ಬಂದೆ ಒಂಜೇ ಜಾತಿ ಒಂಜೇ ಮತ ಒರಿಯೇ ದೇವಿರು ಪಂಪಿನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ತತ್ವ ಸಂದೇಶನು ಪತಂದು ದುಂಬತ್ತ ಸಾಗೊಂದು ಪುನಂಚಿನ ತುಳುನಾಡದ ಪೆರ್ಮೆದ ಕೂಟ ಅವೇ ನಮ್ಮ ಮಾತೇರ್ನಲ ಮೋಕೆದ ಉದಯ್ ಪೂಜಾರಿ ಬಲ್ಲಾಲ್ ಬಾಗ್ ಮೇರ್ನ ಸಾರಥ್ಯದ ಬಿರ್ವೇರ್ ಕುಡ್ಲ ಅಂದ್ ಬಿರ್ವೇರ್ ಕುಡ್ಲದ ಅಂಗ ಆಸದ ವಿಶೇಷ ಕಾರ್ಯಕ್ರಮ ಮನದ ಮಾತು ವಿತ್ ಬಿರ್ವೇರ್ ಕುಡ್ಲ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮನು ನಮ್ಮ ಟಿವಿ ಬಕ್ಕ ಬಿರ್ವೇರ್ ಕುಡ್ಲ ಫೇಸ್ಬುಕ್ ಲೈವ್ ದ ಮುಖೇನ ತೋಂದು ಪುನಂಚಿನ ಮಾತ ವೀಕ್ಷಕರ್ನ ಕ್ಲೆಗ್ಲ ಮೋಕೆದ ಸೊಲ್ಮೇಲಿನ ಸಂದೇತ ಮತ್ತೊಂದು 17ನೇ ಸಂಚಿಕೆ ಕರಿದು 18ನೇ ಸಂಚಿಕೆ ದಂಚಿ ಬೈದ 18ನೇ ಸಂಚಿಕೆದ ಭಿನ್ನ ಏರಪ್ಪ ಅಂದ್ಕೇಂಡ ಎಲ್ಯಪ್ರಾಯೋಡೆ ರಾಜಕೀಯಗೂ ಪಜ್ಜದೀತಿನಂಚಿನ ಅವೆತ ಒಟ್ಟಿಗೆ ಕಾಂಗ್ರೆಸ್ ಪಕ್ಷದ ಮುಖೇನ ಶಾಸಕರಾದ ಸಚಿವರಾದ ನಮ್ಮ ಮಾತೆರೆಗ್ಲ ಚಿರಪರಿಚಿತರಾದ ಪುನಂಚಿನಾರು ಬೆತ್ತ ಏರ್ಲತ್ ಮಾಜಿ ಶಾಸಕರಾದ ಪುನಂಚಿನ ವಿನಯ್ ಕುಮಾರ್ ಸೊರಕೆ ಬಲೆ ಕಾರ್ಯಕ್ರಮಗೂ ಮೋಕೆಡದು ಕೊನುಗ ಸರ್ ಕಾರ್ಯಕ್ರಮಗೂ ಅರ್ತಿಪಿರ್ತಿದ ಮೋಕೆದ ಸ್ವಾಗತ ಇಲ್ಲದಕ್ಕಲ್ನ ಸಪೋರ್ಟು ಅಜ್ಜೇರ್ನ ಪಪ್ಪನ ಓಕೆ ನಮ್ಮ ಇಲ್ಲಡ್ ಪಂಡೈತೆ ನಮ್ಮ ಒಂಜಿ ಪನ್ಪ ನಮ್ಮ ಅಪ್ಪನ ಸಪೋರ್ಟ್ಲ ಬೋಡು ಬುಡದಿ ಆಯನಲ್ಲ ಸಪೋರ್ಟ್ಲ ಬೋಡು ಜೋಕಲ್ನ ಸಪೋರ್ಟ್ಲ ಬೋಡು ಇಂಚ ಸಪೋರ್ಟ್ ತಿಕ್ಕೊಂಡಿತ್ತೆ ಇಲ್ಲಡ್ ಅತ್ಯಾನ ವಿದ್ಯಾರ್ಥಿ ಆಯನ ಸಂದರ್ಭಡು ರಾಜಕೀಯಡು ಒಬ್ಬನಿಗೆ ಇಂಟ್ರೆಸ್ಟ್ ಇತ್ತನೆ ಆಗ್ಲಿಗೆ ಅಜ್ಜೇರು ಅತನ ಅಮ್ಮೇರ್ನ ಪುರ ಆಗ್ಲಿಗೆ ಗೊತ್ತಿಜ್ಜಾಡು ಎನ್ನ ನೆಟ್ಟೆ ಇಂಟ್ರೆಸ್ಟೆಡೇ ಅಂದು ಪೋಯಿನ ಓಕೆ ಆಗ್ಲೇ ಗೊತ್ತು ಪಂದೆ ಅದಂದು ಆಗ್ಲೇ ಗೊತ್ತು ಪಂದೆ ಅಂದು ಪೋಯಿನ ಆ ಸಂದರ್ಭಡು ಇನಿ ಇಲ್ಲದಕ್ಕೆಲ್ಲ ಸಪೋರ್ಟ್ ಪನ್ಪುದು ಸಿಡಿಜ್ಜಾಣ ಆಯ್ದು ಬೊಕ್ಕ ಯಾನು ಎನ್ನವೇ ಲೆವೆಲ್ ಟೆನ್ ಪೋಯಿನ ಹಿಡಿದು ಬೊಕ್ಕ ಯಾನು ಶಾಸಕ ಆಯ್ನ ಹಿಡಿದು ಬೊಕ್ಕ ಇಲ್ಲದಕ್ಕೆಲ್ಲ ಬೆಂಬಲ ತಿಕ್ಕಂಡು ಆಯ್ದು ಬೊಕ್ಕ ಏನು ಅಜ್ಜರ್ನ ಪುದಾರಿತ್ತನು ಪುತ್ತೂರುಡು ಆಯ್ದಾರೆ ಇಂಕ ಭಾರಿ ಜನಕ್ಕೆ ಪರಿಚಯ ಆಪ್ಲಕ ನಾಡು ಪುದರಿಂಚಾರ್ನ ಸೊರಕೆ ಕೃಷ್ಣ ಪೂಜಾರಿ ಬಂದು ಸೊರಕೆ ಕೃಷ್ಣ ಪೂಜಾರಿ ಓಕೆ ಆ ಟೈಮೋಡು ಬಾರಿ ಪುದರ್ ಪೋಯಿನಾರು ಓಕೆ ಸೊ ಅಂಚ ಕಾಲೇಜ್ ಲೈಫ್ ಅಂಡ್ ಇಲ್ಲದಕ್ಕೆಲ್ಲ ಸಪೋರ್ಟ್ಲ ತಿಕ್ಕಂಡು ಕಾಲೇಜ್ ಲೈಫ್ಡು ಇರೊಂಜಿ ಮಾತ ಚಟುವಟಿಕೆ ಆಕ್ಟಿವ್ ಇತ್ತಿನಾರು ಪನ್ಪುನೇನಿ ಕೇಂದ ಅಂಡ್ ಇರ್ನ ಬೈಡಕ್ಕೆ ಏನೊಂದು ವೈಟ್ ಮಾತ ಆಕ್ಟಿವ್ ಇತ್ತಾರೆ ವಾ ಮಾತ ಚಟುವಟಿಕೆ ತುಂಬಿತ್ತಾರೆ ಯಾನು ಎರಡು ಮೂಜು ಕಾಲೇಜ್ ಟೀಸಿದ್ದೆ ತೊಂದೇನ ಒಂಚೂರು ಚೂರು ಏನು ಚೂರು ಜೋರಿತ್ತ ವಿದ್ಯಾರ್ಥಿ ಆ ಟೈಮ್ ಒಂಚೂರು ನಮ್ಮ ಪೋಖ್ರಿ ಜಾಸ್ತಿ ಜಾಸ್ತಿ ಇತ್ತೆ ಹೇಳ್ಬೇಕ ಕಾಲೇಜ್ ಚುನಾವಣೆ ಏನು ಸ್ಪರ್ಧೆ ಮಲ್ತಿದ್ದೆ ಓಕೆ ಐಟ್ ಪ್ರೆಸಿಡೆಂಟ್ ಆದಿದ್ದೇನೆ ಹೇಳ್ಬೇಕ ಬೇತೆ ಬೇತೆ ಆಕ್ಟಿವಿಟೀಸ್ ಮಲ್ತೋಯ್ತ ಎಂಕ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ತೋಯ್ತ ಒಂದು ಸಂದರ್ಭಡು ಪ್ರತಿಮಾ ಬೇಡಿನ ತರ್ಪದ ಎಂಕ್ಲ ಒಂದು ಪ್ರೋಗ್ರಾಮ್ ಮಲ್ತಿತ್ತ ಇಡೀ ಮೂಲೆ ಟೌನ್ ಹಾಲ್ಡು ಬೊಕ್ಕ ಬೇತೆ ಬೇತೆ ನೆಟ್ ಕೆಲಸ ಕಾರ್ಯ ಮಲ್ತೋಯ್ತ ಅವು ಬಕ್ಕಲಂತೆ ಪ್ಲಸ್ ಆಂಡಿರೆಗೆ ಇತ್ತೆ ಒಂಜಿ ರಾಜಕೀಯಗೆ ಎಂಟ್ರಿ ಕೊರೋಡು ಎಂಟ್ರಿ ಕೊರ್ನಾಗ ನಮ್ಮೊಟ್ಟಿಗೆ ಒಂಜಿ 10 ಜನ ಬೋಡು ದಯಪಂಡ ಹೊರನೆ ಪೋದು ರಾಜಕೀಯಡು ಒಯ್ಕಂಡಲ ಒಂಜಿ ಪಕ್ಷೋಡು ಉಂತಾರೆ ನಮಕ್ ಅವು ಸಾಧ್ಯ ಇಜ್ಜಿ ನೆಟ್ ಇಲ್ಲದಕ್ಲ ಸಪೋರ್ಟ್ ಓಕೆ ಇರ್ನ ಒಟ್ಟಿಗೆ ಇತ್ತಿನಕ್ಲ ಮಸ್ತ್ ಜನ ಒಟ್ಟಿಗೆ ಉಪ್ಪೇರು ಅಕ್ಲ ಬಗ್ಗೆ ಇರ್ದಾದ ಪನ್ಪರ್ ಎನ್ನ ಪೊಲಿಟಿಕಲ್ ಜರ್ನಿ ಏನ ಫ್ರೆಂಡ್ಶಿಪ್ ಆಧಾರದ ಮಿತ್ತೆ ಓಕೆ ಏನ ವಿದ್ಯಾರ್ಥಿ ಜೀವನ ಅಂಚಾನೆ ಹಿಂಗೆ ಮಾತ ಸ್ಟೂಡೆಂಟ್ಸ್ ಬರೋ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ ಓಕೆ ಹಿಡ್ದು ಬೊಕ್ಕ ಎನ್ನ ಒಟ್ಟಿಗೆ ಎಷ್ಟೋ ಜನ ಇವನ್ ಏನು ಒಂದು ಕಾಲೇಜ್ ಒಂದು ಯೂನಿಟ್ದ ಪ್ರೆಸಿಡೆಂಟ್ ಆದ ಪುಣಗ ಆ ಕಾಲೇಜ್ ಮಾತ ಸ್ಟೂಡೆಂಟ್ಸ್ಲೇ ಹೆಂಗೆ ಆ ಯೂನಿಟಿಗೆ ಜಾಯ್ನ್ ಆದಿದ್ದಾರೆ ಪೂರ 100% ಸ್ಟೂಡೆಂಟ್ಸ್ ಜಾಯ್ನ್ ಆದಿದ್ದಾರೆ ಆ ಪ್ರಕಾರ ಬಲ್ತಿತ್ತ ಹೇಳ್ಬೇಕ ಇಂಕಲ ಒಂಚೂರು ವಿದ್ಯಾರ್ಥಿ ಜೀವನ 4 ಫ್ರಂಟ್ ಇತ್ತು ನಡೆದಾರ ಎಂಗ್ಲೆ ಮಾತ ಆ್ಯಂಗಲ್ ಹಿಡ್ದೆಲ್ಲ ಸಪೋರ್ಟ್ ತಿಕ್ಕೊಂಡಂಚಿನ ಅವಕಾಶ ಅಣ್ಣ ಓಕೆ ಆ ಸಪೋರ್ಟ್ ಮಾತ ಪತ್ತೊಂದುಂಬತ್ತಾರೆ ಒಂಜಿ ಪ್ರಶ್ನೆ ಕೇವನೊಡೆ ಹಾಪುಂಡು ದಾಗಂದಿಗೆಂಡ ಕಾಪು ಕ್ಷೇತ್ರವಾದುಪ್ಪು ಪುತ್ತೂರು ಕ್ಷೇತ್ರವಾದುಪ್ಪು ಫಸ್ಟ್ ಇಯರ್ ಒಂತುನೇ ಪುತ್ತೂರು ಕ್ಷೇತ್ರ ಹೊಡ್ದು ಅಂಡ ಕಾಪುಡಿರಿಗೆ ಮಸ್ತ್ ಮಲ್ಲ ಗೆಲುವು ತಿಕ್ಕೊಂಡು ಐತೊಟ್ಟಿಗೆ ಉಡುಪಿಡ್ಲ ಬಾರಿ ಮಲ್ಲ ಗೆಲುವು ತಿಕ್ಕೊಂಡು ಉಡುಪಿಡಿ ಲೋಕಸಭೆದ ಸದಸ್ಯ ಆಪರ್ ಈ ಮೂಜಿ ಕ್ಷೇತ್ರ ಇರಿಗೆ ದಾಯಿಗೆ ಮಸ್ತ್ ಇಷ್ಟ ಮತ್ತು ಯಾನು ಪುತ್ತೂರುಡು ಏನಲ್ತ ಪುತ್ತೂರು ನೇಟಿವ್ ಎನ್ನ ಪ್ಲೇಸ್ ಓಕೆ ಆ ದೃಷ್ಟಿಡ್ ರಾಜೀವ್ ಗಾಂಧಿ ಎಂಕ್ಲ ಕಾಂಗ್ರೆಸ್ ಪ್ರೆಸಿಡೆಂಟ್ ಆದ ಪುಣಗ ರಾಜೀವ್ ಗಾಂಧಿ ಪ್ರೈಮ್ ಮಿನಿಸ್ಟರ್ ಆದ ಪುಣಗ NSYದ ಸಂಘಟನೆ ಸಕ್ರಿಯವಾದ 3 ತಿಂಗಳವರೆ ಎಂಕ್ಲ ಮೀಟಿಂಗ್ ಡೈಲಿ ಅಡ್ರೆಸ್ ಮಾಡ್ತಾ ಇದ್ದಾರೆ ಆ ಸಂದರ್ಭ 6 ಡಿಸಿಷನ್ ತೊಂಡೇರು ಏರೇರು ರಾಜ್ಯಾಧ್ಯಕ್ಷರನ್ನ ಕುಳ್ಳೇರು ಪದಾಧಿಕಾರನ ಕುಳ್ಳೇರು ಆಕಲಿ ಚುನಾವಣೆಗೆ ಸ್ಪರ್ಧೆ ಮಲ್ಪಡೋದು ಓಕೆ ಆ ಸಂದರ್ಭಡು ಎಂಕ್ DK ಶಿವಕುಮಾರ್ಗೆ
ಬೊಕ್ಕ SM ನಾಗರಾಜ್ ಬಂದು ಓಕೆ 3 ಜನಕ್ಕೆ ಟಿಕೆಟ್ ಕೊರಿಯರೆ ಏನ ನೇಟಿವ್ ಪ್ಲೇಸ್ ಇದೆ ಪುತ್ತೂರು ಆ ಸಂದರ್ಭಡು NSYದ ಸಂಘಟನೆದಾಗಲಿ ಸಾಧಾರಣ ಒಂಜರ ತಿಂಗಳು ಒಂದು 150 ಜೋಕುಲು ಬರ್ತದೆ ಓಕೆ ಪುತ್ತೂರು ಕೆಲಸ ಮಾಡ್ತಿದ್ದಾರೆ ರಾತ್ರಿ ಪಗಲು ಕೆಲಸ ಮಾಡ್ತಿದ್ದಾರೆ ಚುನಾವಣೆ ಕೆಲಸ ಕಾರ್ಯ ಪೂರ ಆ ಚುನಾವಣೆ ಮಲ್ಲ ಅಂತರೊಡೆಂಕಿಗೆ ಏನು ಗೆಲ್ತೆ 22,000 ಓಟು ಗೆಲ್ತೆ ದಾನೇಡು ಪಂಡ ಅವಳು ಈ ಪುತ್ತೂರು ಬಂದ್ಬಿಡವು BJPಗೆ ಸೌತ್ ಇಂಡಿಯಾಡೆ ಫಸ್ಟ್ ಸೀಟ್ BJP ತಿಕ್ಕಣವು ಎರಡು ದುಂಬು ಶಾಸಕರಾದಿತ್ತನ ಉರಿಮಂಜಲ್ ರಾಮ್ ಭಟ್ರು 2 ಟರ್ಮದ ಶಾಸಕರಾದಿದ್ದಾರೆ ಆ ಟೈಮಡು ಒಂಜಿ ಹೊಸ ಯುವಕ ಪಂಪುದಿಸಿಡೆ ಬಾತ ಯೂಸ್ ಇಂಕ್ ಸಪೋರ್ಟ್ ಮಾಡ್ತಾರೆ ಪೂರ ಜನಕುಲ ಕಾಂಗ್ರೆಸ್ ಅಪ್ಪ ಇಂದಿರಾ ಗಾಂಧಿರು ಅಪಗನೆ ಅಸಾಸಿನೇಷನ್ ಆಯ್ನ ಟೈಮು ಅಂಚ ಜನಕುಲಡ ಭಾರಿ ಸಿಂಪತಿಲ್ ಐತನೆ ಇಂದಿರಾ ಗಾಂಧಿಯರ್ನ ಮಟ್ಟಿಗೆ ಆ ಪೂರ ಇಂಕ್ ಪ್ಲಸ್ ಆಣ್ ಬೊಕ ಇಂದಿರಾ ಗಾಂಧಿನ ಕಾರ್ಯಕ್ರಮಲು ಒಂದು ಪೂರ ಪ್ಲಸ್ ಆಣ್ ಕಾಂಗ್ರೆಸ್ ನಿರ್ಧಾರ ಪ್ಲಸ್ ಆಣ್ ಐನು ಮಾತ ತೂಂದು ಬತ್ತಾರೆ ಇರೆಗ್ಲ ಒಂಜಿ ರಾಜಕೀಯ ಎಂಟ್ರಿ ಕೊರಟು ಪನ್ನಾಂಡ್ ಬರ್ಪರ್ ಪುತ್ತೂರುಗು ಬರ್ಪರ್ ಪುತ್ತೂರುಡು ಇತ್ತಿನಾರು ಪುತ್ತೂರುಡೆ ಒಂಜಿ ಎಲೆಕ್ಷನ್ ಉಂತುಗ ಪುತ್ತೂರುಡು ಗೆಂದುವಾರು ಪುತ್ತೂರದ ಮುತ್ತು ಬಂದ್ ಪೆರಿರೇನು ದಾಗಿ ಪುದರ್ ಬತ್ತನ ಪುತ್ತೂರದ ಮುತ್ತು ಬಂದೆ ನಾನು ಪುತ್ತೂರುಡು ಅಂತ ಡೆವಲಪ್ಮೆಂಟ್ ಮಟ್ಟಿಗೆ ಭಾರಿ ನಿರೀಕ್ಷೆ ಇತ್ತಾನೆ ಜನಕ್ಕಲಿ ಅವು ಡೆವಲಪ್ಮೆಂಟ್ ಆತಂಡು ಹೆಚ್ಚಿಗೆ ಆತಂಡು ಡೆವಲಪ್ಮೆಂಟ್ ನಿರೀಕ್ಷೆದ ಡೆವಲಪ್ಮೆಂಟ್ ಆತನು ಪುತ್ತೂರು ಒಂಜಿ ವಿಭಾಗೀಯ ಕ್ಷೇತ್ರ ಜಾಗೆ ವಿಭಾಗಾಧಿಕಾರಿ ಉಪನಂಚಿನ ಕ್ಷೇತ್ರ ಅವೇ ರೀತಿ ಪುತ್ತೂರು ಭಾರಿ ಕಮ್ಯುನಲ್ ಪ್ಲೇಸ್ ಆದಿತ್ತನೆ ಯಾನ್ ಶಾಸಕ ಯಾವ್ದಕ್ಕ ಇನ್ನು ಮಾತ ಕಮ್ಯುನಲ್ ನಡಪದ ರೀತಿಯಲ್ಲಿ ಒಂದು ಸೌಹಾರ್ದ ರೀತಿಯಲ್ಲಿ ಕೆಲಸ ಕಾರ್ಯ ಮಾಡ್ತಾರೆ ಶುರು ಮಾಡ್ತಾ ಅಪೂರ ನಿಯಂತ್ರಣ ಬರ್ತನೆ ಒಂದು ಎಡ್ಡೆ ರೀತಿಯ ಸೌಹಾರ್ದದ ಒಂದು ವ್ಯವಸ್ಥೆ ಇತ್ತು ನಾವು ಕಮ್ಯುನಲ್ ಪೂರ ಕಡಿಮೆ ಆಂಡೆ ಅಂಚ ಅದು ಪುತ್ತೂರು ಏಪಲ ನೆನಪಂತರ ಕೆಲಸ ಆತನಂತ ಅಭಿವೃದ್ಧಿ ಕೆಲಸ ಕಾರ್ಯ ಎಂಕ್ಲ ಶಾಸಕೇ ಪಂಪ ನಡೆದಿಲ್ಲ ಜಾಸ್ತಿ ಒಂದು ಜನಸೇವಕರ ಲೆಕ್ಕನೆ ಕೆಲಸ ಮಾಡ್ತೋಯ್ತ ಉದಾಹರಣೆಗೆ ಪುತ್ತೂರು ಒಂದು ಸರ್ತಿ ಕಿದ್ವಾಯ್ದ ಬೆಂಗಳೂರದ ಕಿದ್ವಾಯ್ದ ಆಸ್ಪತ್ರೆದಾಗ್ಲೇನೆ ಬರಮಲ್ತದೆ 25 ಜನ ಡಾಕ್ಟರ್ ಕೃಷ್ಣ ಭಾರ್ಗವ್ ಒಂದಿದ್ದಾರೆ ಆರ್ನ ನೇತೃತ್ವದಲ್ಲಿ 25 ಜನ ಡಾಕ್ಟರ್ಸ್ನ ಬರಮಲ್ತದೆ ಎಂಗ್ಲ ಕುದ್ದಾಮುಲ್ಲಾ ಇಸ್ಲಾಂ ಅಸೋಸಿಯೇಷನ್ ಬಂದಿದ್ದಾರೆ ಆಯ್ತಾ ಆಶ್ರಯಡು ಎಂಗ್ಲೊಂಜಿ ಶಿಬಿರ ಮಲ್ತಿದ್ದ ಸಾಧಾರಣ 3,000 ಜನ ಶಿಬಿರ ಭಾಗವಹಿಸ್ತಿದ್ದಾರೆ 48 ಜನ ಕ್ಯಾನ್ಸರ್ ಇತ್ತನೆ ಕ್ಯಾನ್ಸರ್ ಪೇಷಂಟ್ ಐಡೆಂಟಿಫೈ ಆಂಡ್ ತಪಾಸಣೆ ಮಲ್ಪನಾಗ ಆಕಲಿಗೆ ಏನು ಓನ್ ಖರ್ಚಿದೆ ಏನು ಬೆಂಗಳೂರಲ್ಲಿ ಎತ್ತಬಹುದು ಆಕಲಿ ಟ್ರೀಟ್ಮೆಂಟ್ ಕೊರ್ಪದೈತೆ ಟ್ರೀಟ್ಮೆಂಟ್ ಕೊರ್ಪದು ಐಟಿಗೆ ಜಾಸ್ತಿ ಜನ ಸೆಕೆಂಡ್ ಸ್ಟೇಜ್ ಆಯ್ನಕ್ಲಿದ್ದಾರೆ ಅದು ಸರ್ವ ಆಯ್ನಕ್ಲಿ ಭಾರಿ ಕಡಿಮೆ ಆ ರೀತಿ ಪೂರ ಅಂಚಿನ ಕೆಲಸ ಮಾಡ್ತೋಯ್ತು ಅಂಕಲ ಬೊಕ್ಕ ಭಾರಿ ವರ್ಷದ ಒಂಜಿ ಬೇಡಿಕೆ ಇತ್ತನೆ ಈ ಜನಕ್ಕಳು ಪೂರ ಸರ್ಕಾರಿ ಜಾಗೇಟ್ ಕೃಷಿ ಮಾಡ್ತೋಯ್ತಾರೆ ಆಕಲೆ 20-30 ವರ್ಷ ಆದಿತ್ತನೆ ಆಕಲೆ ಹಕ್ಕುಪತ್ರ ತೆಗೆದು ಇಜ್ಜಾಣ ಅಣ್ಣ ಹಕ್ಕುಪತ್ರ ಇಜ್ಜಿನಂಡ ಸರ್ಕಾರದ ಒವ್ವೇರಿತ ಸವಲತ್ತು ತಿಕ್ಕುಜಿ ಅದಕ್ಕೋಸ್ಕರ ಏನು ಹಳ್ಳಿ ಪೋಣಗ ಗ್ರಾಮ ಸಭೆ ಮಲ್ತೋಯ್ತೆ ಜನಸಂಪರ್ಕ ಸಭೆ ಮಲ್ತೋಯ್ತೆ ಅರ್ಜಿ ಬರ್ರ ಶುರುವಾಣೆ ಇಂಕ್ಲೈ ನನಗೆ ಆಂದೋಲನ ಮಾಡ್ತೆ ತೊಂಡ ಏನಪ್ಪ ಫಸ್ಟ್ ಟೈಮ್ MLA ಆದ ಪುಣಗ ಏನು ವಿರೋಧ ಪಕ್ಷ ಶಾಸಕ ಆದಿತ್ತೆ ಆ ರೀತಿ ಆಂದೋಲನದ ರೀತಿ ತೊಂಡ ಪ್ರತಿಭಟನೆ ಪೂರ ಸ್ಟಾರ್ಟ್ ಮಾಡ್ತಾ ಬೊಕ್ಕ ಎಂಕ್ಲವೇ ಸರ್ಕಾರ ಬರ್ತನೆ ಆ ಟೈಮ್ಡು ಇನಿ ಬಂಗಾರ ಮುಖ್ಯಮಂತ್ರಿ ಆದಿದ್ದಾರೆ ಆ ಸಂದರ್ಭಡು ಕಾನೂನು ಕೊಡತ್ತಾ ಅಕ್ರಮದ ಕಾನೂನು ಯಾನೇ ಅಕ್ರಮ ಸಕ್ರಮ ಸಮಿತಿದ ಅಧ್ಯಕ್ಷ ಆದಿತ್ತೆ ಇಡೀ ತಾಲೂಕದ ಯಾನೊಂದು 30,000 ಅರ್ಜಿ ಪ್ರಿಂಟ್ ಮಾಡ್ತದೆ ಪ್ರತಿ ಹಳ್ಳಿ ಹೋದು ಅರ್ಜಿ ಬರೆಪದ್ದೆ ತೊಂದಂಚೆ ಕೆಲಸ ಕಾರ್ಯ ಮಾಡ್ತೆ 28,000 ಅರ್ಜಿ ಬರ್ತನೆ ಎಂಕೆ 28,000 ಅರ್ಜಿಡೆ 1.5 ವರ್ಷದ ಒಲಾಯಿಡೆ ಎಂಕ್ಲ 30 ವರ್ಷದ ಆವಂದ್ರೇನು ಎಂಕ್ಲ 1.5 ವರ್ಷದ ಒಲಾಯಿಡೆ 22,000 ಜನಕ್ಕೆ ಮಂಜೂರಾತಿ ಮಾಡ್ತಾ ಅವನೊಂಜಿ ಹಠ ಬರ್ತದೆ ಬಂಡ ಎಂಗ್ಲ ಗ್ಯಾಸ್ ಲೈಟ್ ದೀತು ರಾತ್ರಿ 11 ಗಂಟೆ ಸಿಟ್ಟಿಂಗ್ ಮಾಡ್ತಾರಲ್ಲ ಉಂಟು ಹಳ್ಳಿಡೆ ಅವೇಕಾತ್ರ ನೀರೆಗೊಂಜಿ ಪುದರ್ ಬೈದನ್ ಆ ರೀತಿ ಮಲ್ತಿರ್ದಾರ ಭೂಮಿ ಕೋರ್ಪೊರೇಷನ್ ಒಂಜಿ ಪುಣ್ಯದ ಅವಕಾಶ ಸಿಕ್ಕಂಡೆ ಎಂಗ ಟ್ರಿಬ್ಯುನಲ್ ಮೆಂಬರ್ ಆದ ಪುನಗ ಕೋರ್ಪೊರೇಷನ್ ಅವಕಾಶ ಸಿಕ್ಕಂಡೆ ಅವೇ ರೀತಿ ಅಕ್ರಮ ಸಕ್ರಮದ ಕಾನೂನು ಮುಖಾಂತರ ಕೋರ್ಪೊರೇಷನ್ ಅವಕಾಶ ಸಿಕ್ಕಂಡೆ ಪುತ್ತೂರು ಒಂಜಿ ರಸ್ತೆ ಮಾತ್ರ ಇತ್ತದೆ ಪೇಟೆದವ್ರು ಐಟ ಪೋಪುಣ ಐನ್ ಬೈಪಾಸ್ ರಸ್ತೆ ಮಲ್ತಾ ಐಡ್ದಕ್ಕ ಈ APMC ರಸ್ತೆ ಮಲ್ಪಂಚೆ ಬೈಫರ್ಗೇಟ್ ಮಲ್ತ APMC ರಸ್ತೆ ಮಲ್ಪಂಚೆ ಕೆಲಸ ಕಾರ್ಯ ಮಲ್ತಾ
ಪುತ್ತೂರ್ದ 10 ಹಲವಾರು ರೀತಿಯ ಅಭಿವೃದ್ಧಿ ಕೆಲಸ ಕಾರ್ಯ ಮಲ್ಪುಂಚಿನ ಕೆಲಸ ಕಾರ್ಯ ಮಲ್ತ ಎಂಕ್ಲು ಓಡೆ ಹುಟ್ಟ ಮಂಡ ಒಂಜಿ ಮಂಡಲ್ ಪಂಚಾಯತ್ 4 ಗ್ರಾಮ ಸೇರಿದು ಒಂಜಿ PSC ಉಪ್ಪೋಡು ಒಂಜಿ ಪಶು ವೈದ್ಯ ಶಾಲೆ ಉಪ್ಪೋಡು ಬೊಕ್ಕ ಒಂಜಿ ಹೈಸ್ಕೂಲ್ ಉಪ್ಪೋಡು ಪ್ರೈವೇಟ್ ಅಂಡ ಪ್ರೈವೇಟ್ ಅತನಂಡ ಆಜಿ ಗ್ರಾಮ ಹೊಂದೊಂದು ಒಂಜಿ ಜೂನಿಯರ್ ಕಾಲೇಜ್ ಉಪ್ಪೋಡು ಈ ರೀತಿ ಮಲ್ತು ಬತ್ತ ಮಸ್ತ್ ಅಭಿವೃದ್ಧಿಲ ಆತಂಡು ಮಸ್ತ್ ಕೆಲಸಲ ಆತನ ಆ ಟೈಮಡು ಆ ಜನಕ್ಲೈನ್ ಒಂಜಿ ನೆನಪುಗುದಿ ಒಂದೇರು ನಿಸ್ವಾರ್ಥ ಸೇವೆ ಮಂದಾರು ಸೇವೆಡ್ದ ಹತ್ರ ಪುತ್ತೂರ್ದ ಮುತ್ತು ಅಂದು ಒಂಜಿ ಬಾರಿ ಪೊರ್ಲುಡು ಪುದರ್ಲ ಕೊಡ್ತೇದಿರೇಗ